ಹಾಯ್, ಹಲೋ, ನಮಸ್ಕಾರ. ನಿಕುಲು ತೂವೊಂದುಲ್ಲಾರ್ A U creations YouTube channel. ಯಾನ್ ಅಚಲ್ ಉಬಾರಡ್ಕ. ಇನಿ ಪುಣ್ಣಮೆ ಮಕೆ ಉಬಾರ್ದ. ಇನಿ ಉಬಾರ್ ನೈಟ್ಸ್ ಪನ್ಪುನೊಂಜಿ ಸೆಲೆಬ್ರಿಟಿ ನೈಟ್ ಪನ್ಪುನೊಂಜಿ ಫಂಕ್ಷನ್ ನಡಪೆರುಂಡು, ನಡತೊಂದುಂಡು. ಅವ್ಲ ಇನಿ ಕಹಳೆ ನ್ಯೂಸ್ಡು, ಕಹಳೆ ಲೈವ್ಡು ಲೈವ್ ಬರೊಂದುಂಡು. ಸೊ ತೂಲೆ, ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ, ಬುಕ್ಕ ಮಿತ್ತ ಕಾರ್ಡ್ಸ್ ಪಾಡ್ದಿಪ್ಪೆ, ಲಿಂಕ್ ಪಾಡ್ದಿಪ್ಪೆ, ತೂಲೆ. ಪ್ರೋಗ್ರಾಮ್ ಎಡ್ಡೆ ಉಂಡು. ಮಾತ ಮಂದ ತಮ್ಮ ನಮ್ಮ ದೀಪಕ್ ರೈ ಪಾಣಾಜೆರೆ ಕೂಟರ್ದು ಸ್ಕಿಟ್ ಬರ್ರುಂಡು. ನಮ್ಮ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ರೆನ ಆ್ಯಂಕರಿಂಗ್ ಉಂಡು. ತೂಲೆ ಮಾತೆಲ್ಲ, ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ಲಿಂಕನ್ನು. ಮನಸ್ಸಿಗೆ ಮುಟ್ಟಿನ ಬೇರೆ ಆಂಬ್ಯುಲೆನ್ಸ್ ಜೀವನ ಒಳಿತಾವನ ಬೇರೆ. ಗಂಗಾ ಪೂಜಾ ಕಾರ್ಯಕ್ರಮವನ್ನ ಯಶಸ್ವಿಗೊಳಿಸಬೇಕಾಗಿ ತಮ್ಮಲ್ಲಿ ವಿನಮ್ರ ನೀವು ಹೊರಟದಾ? ನೀವೊಂದು ಭಯಂಕರ ಪಬ್ಲಿಕ್ ಫಿಗರ್ ಅಲ್ಲ ನೀವು? ಬುಕ ದನಿಕ್ಲು ವಿಶೇಷ ಅಲ್ವಾ? Welcome to YouTube channel. Habibi, come to Uppinangady. ಪಾಡು ಪಾಡು. ಏರು ಅದು ಆತನ ಫ್ರೆಂಡ್ಸ್ ನಾಗಲ. ಬುಡತಿ ಜೋಕಲ್ನೊಟ್ಟಿಗೆ ಬಂದಿ. ಅಂಚನೆ ಪಾಡು ಎದುಲ. ಪಾಡು ಪಾಡು, ಬಲ್ಲೆ ಬಾವ ತಿಕ್ಕುಗ. ಅವು. ನಲ್ಲ ಚರ್ಮುರಿ ಉಂಡ ಎ ಯು ಕ್ರಿಯೇಷನ್ the. ದೆಪ್ಪುಗ. ಚರ್ಮುರಿ ಎತ್ತುಕೊಂಡ ನಮ್ಮ ಬೇರೆ ನಮ್ಮ ಶರತೇರು. ಅದೇ ಚರ್ಮುರಿ ಎತ್ತುಕೊಂಡ ಪನ್ಪ ಸಬ್ಸ್ಕ್ರೈಬ್ ಮಾಡಿ, ಕಮೆಂಟ್ ಮಾಡಿ. ಅತ್ತೆ ಎಂಚಲ ಪಂಡದ ಅಂಡದ ತೊಂದರೆ ರುಚಿ. ಲಾಸ್ ಅಂಡ. ಬಾಯ್ ಬಾಯ್ ಬಾಯ್. ಬಾಯ್ ಬಾಯ್, ಬೊಕ ದೆಕ್ಕುಗ. ಹೆಚ್ಚಾಗ್ತಾ ಹೋಗ್ತದೆ. ವಸಂತ ಋತು ಬಂದಾಗ ನಮ್ಮಲ್ಲಿ ನವೋಲ್ಲಾಸಗಳು ಉದ್ಭವಿಸ್ತವೆ. ಹಾಗೆ ಬೇರೆ ಬೇರೆ ಋತುಗಳಿಗೆ ಬೇರೆ ಬೇರೆ ಭಾವನೆಗಳು ನಮ್ಮ ನೃತ್ಯ ತಂಡ ಇವತ್ತು ನಮ್ಮ ಉಪ್ಪಿನಂಗಡಿಗೆ ಬಂದು ಒಂದು ಅದ್ಭುತವಾದಂತಹ ನೃತ್ಯ ಪ್ರದರ್ಶನವನ್ನು ನೀಡಿದ್ದಾರೆ. ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಅದ್ಭುತವಾದಂತಹ ನೃತ್ಯ ಪ್ರದರ್ಶನ ನೀಡುವಂತಾಗಿ, ದೇಶ ವಿದೇಶದಲ್ಲಿ ಒಂದು ಟೀಮ್ ಹರ ಏನಿದೆ ಅದು ಮಿಂಚುವಂತಾಗಿ, ಜೋರಾಗಿ ನಾವು ಕೈದಾಟಿ ಬರಡು. ದೂರದ ಬೆಂಗಳೂರು, ಬ್ಯಾಂಗ್ಳೂರು, ಇಲ್ಲಿ ನಮ್ಮ ಊರು ಬಾರಿ ಪೊರ್ಲುದ ಒಂಜಿ ಪರ್ಫಾರ್ಮೆನ್ಸ್ ಒಟ್ಟಿಗೆ ಮಕ್ಕಳು ಬೈದರು. ಲೋಕೇಶ್ ಅಣ್ಣ, ಲೋಕೇಶ್ ಅಣ್ಣ, ಯಾವ ಸೈಡಿಗೆ ಹೋಗುದು ಈಗ? ಗೊತ್ತಾಗ್ತದೆ, ಪೂರ ಫುಲ್ ಆಗ್ತದೆ ಸ್ಟಾಲ್ ಪೂರ. ಅಲಂಕಾರ ಅಂತದಿಲ್ಲ. ಅವನ ಖಾಲಿ ತಿನ್ನಕ್ಕೆ ಹೋಗುದು. ರಾಧನ ಅಲಂಕಾರ ಅಂತದಿಲ್ಲ. ಅಲ್ಲಿಗೆ ಹೋಗುವ, ರೈಟ್, ಶಾಂತ ಗೋವಿಂದ ಅವನುಂಟಾ ಕಾಡೆ ಬೈ. ಪೋಯ್ ಪೋಯ್ ಲೋಕೇಶ್ ಅಣ್ಣ, ಓ ಲೋಕೇಶ್ ಅಣ್ಣ, ದೂರ. ನಡುಮಕ್ಕೆ ಇಲ್ಲಿ. ದಾಲಗೆ ಏನು ಜಿ ಜೋರು ಬಾತೆರೋಡತ್ತೀರಿ? ಇಲ್ಲಿ ನಡುಮಕ್ಕೆ. ನಡುಮಕ್ಕೆ. ಪೋಯ್ ಬಾತೆರು ಒಂದು ಪೋಯ್. ಇನ್ನು ನಡುಮಕ್ಕೆ ನಡುಮಕ್ಕೆ ಇನ್ನು ಫುಲ್ ಕ್ರೌಡ್ ಉಂಟು. ಸಿಗರೇಟ್ ಕಾರ್ಯಕ್ರಮ ಉಂಟು, ಉಬಾರ್ ನೈಟ್ ಕಾರ್ಯಕ್ರಮ. ಉಬಾರ್ ನೈಟ್ ಫುಲ್ ಜನ ಉಂಟು ಕಾರ್ಯಕ್ರಮ ಇಟ್ಟ ಕೊರಂದುಲ್ಲೇನು. ಅಂಚ ಇಂಕ ದಿನ ಪೂರ ಈ ಜನ ತೂನಗ ತುಂಬುದ ಎಲ್ಲಿಪ್ಪುನಗ ಏಳೆನ್ಮ ಆಟ ಇತ್ತಿನಿ ಐತನೆ ಪಾವೊಂದುಲ್ಲೆ ಎನ್ಮ ಮೇಳ ಇತ್ತಿನಿ ಎನ್ಮ ಮೇಳ ಫುಲ್ ರಶ್ ಅವಳು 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 ಮೇಳ ಮೇಳದ ಎಂಕ್ಲೆಗ್ ಮಿಸ್ ಆದಿತ್ತಿನಿ ಚೆಂಡದ ಬಿಟ್ಟು ವಾ ಮೇಳ ವಾ ಆಟ ಉಂಟು ಕೈತಲ್ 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 ಆಟ. ಜಾತ್ರೆ ತಿರ್ಗಿಯ ಬಡ ಬಡನಗ ಪೂರಾ ಸ್ಟಾಲ್ ಪೋಯ ಪೂರಾ ಸ್ಟಾಲ್ ಪೂರ ಫುಲ್ ಉಂಟು. ಅಂಚ ನನ್ನ ಮಿತ್ತು ವರಕಂದ ಶಾಂತ ಸಭಾಭವನ ಶಾಂತ ಸಭಾಭವನ ಶಾಂತ ಹೋಟೆಲ್ ಗೊತ್ತು ನಾವು ಅಲ್ಪ ಕುಲ್ಲುದು ಇತ್ತ ಗೋಬಿ ಒಂಚೂರು ಆರ್ಡರ್ ಮಾಡ್ತೇನೆ. ಏಪು ವಾರ್ಪುಣದ ಕಾತುಂದು ರಶ್ ನನಗೆ ಕಾಲು ಗಂಟೆ ಆವು ಅಣ್ಣ ಮಲ್ಲ ಕಾರ್ ಮೇಲೆ ಹಾಕ್ತೀನಿ ಕಂಡ ಹೊಟ್ಟೆ ತಿರ್ತೀನಿ ಸಿಗುತ್ತೆ ಕಂಡ ಹೊಟ್ಟೆ. ಅಂಚ ಈ ನಡುವೆ ನನ್ನ ಒಂಜಿ ರೌಂಡ್ ಉಪವಾಸ ಬೇರೆ ಉಂಟು ಪೋಯ್ ಹೋದು ಓಕೆ ಇಲ್ಲಡೆ ಕೊಯ್ ಇಟ್ಲಾಗ ವರ್ಷದ ಮೂಜೆ ಅವಕಾಶ ಸಿಕ್ಕುದು ಒಂಜಿ ಅವಕಾಶ ಪೋಂಡು ನನ್ನ ಹಿಂದಿನ ಜತ್ತನೆ ಇತ್ತೆ ರಶ್ ಇಪ್ಪುನ ಏರು ಜತ್ತನೆ ಅಂತ ಗೊತ್ತಾಗ್ತದೆ ಎಲ್ಲ ಅಂಚೆ ಮಕ್ಕಳಿಗೆ ಜನ ಕಮ್ಮಿ ಇರ್ತದೆ ನೀರೇ ಜತ್ತನೆ ಅಂತ ಗೊತ್ತಾಗ್ತದೆ. ಪದೇ ತಾಡಿಗೆ ಒಂಚೂರು ಪಯ್ಯ ಆಡ್ಬೇಕು ಪಯ್ಯ ಹಿಡಿದಿತ್ತಲೇ ಎಡ್ಡೆ ವಿಷಯ. ಚರ್ಮುರಿಗೆ ಎನ್ನಗ ಇಂದಿತ್ತು ಚರ್ಮುರಿ ಇಂದಿನ ಕೇಂಡ ಕೊರ್ಪೇರು ಅವು ಇದು ಮಲ್ಲ ತಗೋಪುಡು ಮಾತ್ರ ಒಟ್ಟಿಗೆ ಮಾಡುವ ದಾಳ ಟೇಸ್ಟ್ ಇದ್ದಿ ಆ ಸ್ಪೆಷಲ್ ತಿಕ್ಕಿದ್ವಿ ಅಂಚ ಇನಿ ಬಾರಿ ಎಡ್ಡೆ ಆತ ಧೂಳು ಪೂರ ಮಿಕ್ಸ್ ಆದ ಚರ್ಮುರಿಯಿಂದ ಟೇಸ್ಟ್ ಬೇಕು. ಧೂಳು ಧೂಳು ಮಿಕ್ಸ್ అయిన ಚರ್ಮುರಿ ತಿಂದರೆ ಮಾತ್ರ ಅವು ಜಾತ್ರೆಗೆ ಬತ್ತಿನ ಒಂಜಿ ಫೀಲ್ ಆಪುಂಡು. ಅಲ್ಪ ಸ್ಪೆಷಲ್ ಗೊತ್ತಿಲ್ಲ ಸ್ಪೆಷಲ್ ಇಜ್ಜಣ್ಣ ಅಂದೆ ಕರಿ ವರ್ಷ ಆಡ್ದಲ್ಲ ಜಾಸ್ತಿ ರಶ್ ಉಂಟು ರಶ್ ರಶ್ ಉಂಟು. ಆ ಗೋಬಿ ಬತ್ತಂಡು. ನೆಕ್ಸ್ಟ್ ಒಂದು ಐಟಮ್ ಎಂಜಿರುಂಡು ಬೇತೆ ಎಂಜಿರುಂಡು ಉಬಾರದ ಜಾತ್ರೆ ಎಂಚಾಂದೆ ಸೂಪರ್ ಆಗಿದೆ. ಇಲ್ಲಿ ಇಲ್ಲಿ ನೋಡಬೇಕು. ಮಕ್ಕೆಗೆ ಬರ್ಲಿಕ್ಕಾಗಿಲ್ಲ, ಹಾಗೆ ನಡುಮಕ್ಕೆಗೆ ಬಂದಿದ್ದು. ಸುರುವಿನ ಮಕ್ಕೆಗೆ ಬಾರದವರು ಈ ಮಕ್ಕೆ ಕೂಡ ಬರ್ಲಿಕ್ಕಿಲ್ಲ. ಉಂಟು ಹಾಗೆ ಬಂದದ್ದು ನಾನು. ಸೂಪರ್ ಅಷ್ಟೇ ರಶ್. ಅಷ್ಟೇಯಾ? ಸುರುತ ಮಕ್ಕೆದ ಅಚ್ಚಲ್ ಉಬಾರ್ ಒಂಜಿ ವಿಡಿಯೋ ಮಲ್ತದೆ ಮಲ್ತದೆ ಎಲ್ಲ ಬುಡದಿ ಜೋಕ್ಲು ಬೆಚ್ಚ ತಿರ್ಗೋರು ಗಮ್ಮತ್ತು ಅಲ್ಪರ ಇಂಟರ್ನೆಟ್ ಹೋಗ್ಜ ಹಂಗೆ ಎಲ್ಲ ಜೋಕ್ಲು ಎಕ್ಸಾಮ್ ಬಾರಿ ಯಾರು ಗೊತ್ತಿಲ್ಲ. ಮುರಣಿದ ವಿಡಿಯೋದು ಇಲ್ಲೆಲ್ಲ ಪೆಟ್ಟು ಬರ್ತಿದ್ದ ಬೆಚ್ಚ ಆತು ಗಂಡ ಇನ್ನು ಎಲ್ಲ ಜೋಕ್ಲು ಎಕ್ಸಾಮ್ ಇನ್ನು ಈರು ಪಾರಲ್ಲಿ ಎಲ್ಲ ಅಂಜಿ ಒಟ್ಟಿಗೆ ಹೇಳಿ ಲಾಸ್ಟ್ ಮಕ್ಕಿಗೆ ಈ ಸರ್ತಿದ ವಿಡಿಯೋ ಅದು ಪೆಟ್ಟೆ ಊರ್ನ ಈ ಸರ್ತಿ ರೋಡ್ ಇಲ್ಲ ಸ್ಟ್ರೈಕ್ ಆಯ್ತು ಜೋಕ್ ಪೊಯ್ಯೇಡು ಜಪ್ಪಲೆ ಬನ ಇರತ್ತ ಇಲ್ಲ ಪೊಯ್ಯೇಡು ಜಪ್ಪಲೆ ಬನ ಇರತ್ತ ಲಾಸ್ಟ್ ಮಕ್ಕೆಲ್ಲ ತವರ ಜೋಕ್ಲೆಲ್ಲ ಹೊಡೆದು ನೋಟಿಲ್ಲ ತವರ ಶಿವರಾತ್ರಿ ತೂಲೆ ಒಂದುವೆ ಒಂದುವೆ ಪ್ರೂಫು ವಿಡಿಯೋ ಬಂತೇರಿಲ್ಲ ತವರ ಉಂಟು ಯೂಟ್ಯೂಬ್ ತೂಲೆ ಅವರ ಲೆತ್ತ ಬತ್ತಿ ಜಿಂಡ ಒಳ್ಳೆ ಹೋಗಿ ಲೊಕೇಶನ್ ನಡುಮಕ್ಕೆಗೆ ಪೋದು ಬತ್ತ ಪೋದು ಬತ್ತದ ಕನ್ನಡ ತುಳು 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 ಪೋದು ಬತ್ತ ಬನ್ನಿ video video blog ನಡ್ಕೊಂಡು ಬ್ಲಾಗ್ ಅಲ್ಲ ನಡ್ಕೊಂಡು ಇನಿ ನಡುಮಕ್ಕೆ ನಡುಮಕ್ಕೆ ಬಾರಿ ಬೇಗ ಬತ್ತ ಬಟ್ ಬೇಗ ಹೋದ್ ಜಪ್ಪು ಅಂದ್ರೆ ಯಾರಾದನ್ನ ಬಂಡಿರಿ ಅಂಚ ಪೋದು ಜಪ್ಪು ಈ ರೀತಿ ಯಾವುದು ಲಾಸ್ಟ್ ನಡು ಲಾಸ್ಟ್ ಮಕ್ಕೆ ಉಂಟು ಶಿವರಾತ್ರಿ. ಚರ್ಮುರಿ ತಿಕ್ಕಿಜನ ಈ ನಾಯಿಲೆಗೆ ಬಿಸ್ಕೆಟ್ ಪಾಡ್ನ ಅಂತ ಹೊಡ್ಚಿ ಐನಿ ಬರ್ತಂದೆ ನಾಯಿಲ ಬಿಸ್ಕೆಟ್ ಇರು ತಿನ್ನಿರಿ ನಾಯಿಗೆ ಅಲಾಗ್ರ ಮುಗಿಪ ಅಂಚೆ ನಾನು ಎಲ್ಲಂಜಿ ಲಾಸ್ಟ್ ಮಕ್ಕೆ ತಿಕ್ಕ ಮಾತಾಡಲ್ಲ ಲೈಕ್ ಮನ್ಲೆ ಸಬ್ಸ್ಕ್ರೈಬ್ ಮನ್ಲೆ ಲೈಕ್ ಮಲ್ಪೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಗ್ಲಿಷ್ ಸಪೋರ್ಟ್ करले. ಸ್ಟೇ ಸೇಫ್. ಸರಪಕ ರೈಸ್ ಸರಪಕ ರೈಸ್.